ಮಾತೆರೆಗ್ಲ ಸೊಲ್ಮೆಲು ಬದಲೆ ನರ ಮನ್ಯಾಗ ಪ್ರತಿಯೊರೆಗ್ಲ ಮಸ್ತ್ ವರ್ಷ ಬದುಕೊಡು ಎಡ್ಡೆ ಸುಕೋಟು ಸಂಸಾರ ನಡಪೋಡು ಪಂಪಿನ ಆಸೆ ಒಪ್ಪುಂಡು ಐಕ್ ಬೊಡಾದ ಸುಖ ಸಂಸಾರವು ಪದ್ರಾಡು ಸೂತ್ರೋಲು ಒಂದು ತೆರೆದಿನ ಕುಲ್ಬಂಡೇರು ಪುಗಾರ್ತದ ನಮ್ಮ ಈ ತುಳುನಾಡು ಕುಡಿದು ಬಲದಿನ ಡಾಕ್ಟರ್ BM ಹೆಗ್ಡೇರು ಸುಖ ಸಂಸಾರ ಕಲಿ ರಡ್ಡೆ ಸೂತ್ರ ಯಾವೊಂದು ಬಂಡೇರು ಒಂಜಿ ಸೂತ್ರ ಒಂದು ಬಂಡ ಕೋಡೆ ಬೊಕ್ಕ ಎಲ್ಲೆ ಬಂಡ ಭೂತಕಾಲ ಬೊಕ್ಕ ಭವಿಷ್ಯ ಕಾಲವನ್ನು ಮದತದು ಇನಿತ್ತ ವರ್ತಮಾನ ನಮ್ಮ ಪೊರ್ಲುಡು ಬದುಕೊಡು ರಡ್ಡನೇ ಸೂತ್ರದಾದ ಅಂದ ಬಂಡ ಕುಡೊರಿಯಡ ಪಗೆ ಕಟ್ಟಂದೆ ಕುಡೊರಿಯಡ ನಂಜಿಕಾರಂದೆ ಅತ್ತಂದಂಡ ಕುಡೊರೆನ ಬಗೆಟ್ಟು ಕಿಚ್ಚಿ ಮಚ್ಚರ ಮಲ್ಪಂದೆ ಮಾತಿರಲ್ನ ಮೋಕೆಡ್ತುಂಡ ಎಡ್ಡೆ ಸುಕೋಟು ಬದುಕರೆ ಸಾಧ್ಯ ಅನ್ನೋದು ಅನ್ಪೇರು ಅಂಡ ಈ ರಡ್ಡು ಸೂತ್ರಲು ಕೇನರ ಸುಲಭ ಅಂದಲ್ಲ ಬದುಕಿಡು ಮಲ್ಪರೆ ಕಷ್ಟವಂತೆ ಅಂಡ ಅಂಚ ಮಲ್ತಿನ ಕುಲು ಇನಿಕ್ಲ ಗಟ್ಟಿ ಮುಟ್ಟುಡು ಎನ್ಪ ಕಾಲ ಕರೆದು ಕೈತಲ್ ನೂದು ವರ್ಷೋಡು ಉಪ್ಪುನ ಕುಲು ಸುಮಾರು ಜನ ನಮ್ಮ ನಡುಟುಲ್ಲರ್ ಬದ್ರೆ ಅಂಚಿತ್ತಿನ ನೂದು ಕೈತಲ್ದ ಜವನೆರೇನು ನಿಖಲ ದುಂಬದಿ ಕಡೆ ದೀಪಿನ ಅಂಚಿತ್ತಿನ ಹೊಲಬ್ ಮಲ್ಪನ ಅಂಚಿತ್ತಿನ ನಮ್ಮ ಟಿವಿದ ಒಂಜಿ ಲೇಸು ನೂದು ಕೈತಲ್ದ ಜವನೇರು ಇನಿ ಅಂಚಿತ್ತಿನ ಒಂಜಿ ಲೇಸಿಡು ನೂದು ಕೈತಲ್ದ ಜವಣೇರು ನಮ್ಮೊಟ್ಟುಗುಲೇರು ಅರ್ನ ಹೊಲಬ್ ಮಲ್ಪ ಅಂಚಿತ್ತಿನ ಪೊರ್ತು ಈ ಒಂಜಿ ಲೇಸಿಗೆ ನಿಖಲಿನ ಮಾತಿರಲ್ನ ಮೋಕೆಡು ಕುಡರ ಎದುಕೊಂಡೊಂದಡೆ ಬದಲೆ ಒಂಜಿ ಪಾತೆರ ಉಂಡು ಒರಿ ವೈದ್ಯ ಹಾಳ ಎಂದಾಂಡ ಒಂಜಾತ್ ರೋಗಿನ ಕಲೆಗೆ ತೊಂದರೆ ಒಂಜಾತ್ ಸೀಕ ಸಂಕಟದ ಕಲೆಗೆ ತೊಂದರೆ ಅಕಲ್ ಸಯ್ಯರ್ಲ ಯಾವ ಒಂಜಿ ವಕೀಲೆ ಮಿನಿ ಹಾಳುನ್ನ ಒಂಜಾತ್ ಧರ್ಮಡಿತ್ತಿನ ಕಲೆಗ್ಲ ನ್ಯಾಯಡಿತ್ತಿನ ಕಲೆಗೆ ಅನ್ಯಾಯ ಅಂಡ ಒರಿ ಸಾಲ ಕಲ್ಪವನ ಗುರು ಮಿನಿ ಹಾಳಾನಂದಾಂಡ ಇಡೀ ಊರೇ ಹಾಳಾಪುಣು ಬಂದಿರು ಅಂಚಿತ್ತಿನ ಮಮಲ್ಲ ಜವಾಬ್ದಾರಿನ ಸಾಲ ಕಲ್ಪವನ ಗುರುಕ್ಲಿಗೆ ಈ ನಮ್ಮ ದೇಶ ಈ ನಮ್ಮ ಸಮಾಜ ಈ ನಮ್ಮ ಸಂಸ್ಕೃತಿ ಕೊಡ್ತಾನೆ ಬಂದರೆ ಅಂಚಿತ್ತಿನ ಪವಿತ್ರమైన ಗುರುಸ್ಥಾನಡಿತ್ತೊಂದು ಸಾವಿರ ಜನಗಳಿಗೆ ಆ ಗೇನದ ಬರವನು ಕಲ್ಪಾದು ಇನಿಕ್ಲ ಇಡೀ ಸಂಸಾರದೊಟ್ಟಿಗೂ ಪುರ್ಲುಡು ನಡಪ ಒಂದು ಬದುಕೊಂದು ಪುನಃ 85 ಕಾಲ ದಿಂಜಿತಿನ ಅಂಚಿತ್ತಿನ ಒಂಜಿ ಸಾರ್ಥಕ ಬದುಕು ನಡಪ ಒಂದು ಪುನಾರ್ ಶ್ರೀಮತಿ ದೇವದಾನ ಜಯಮಣಿ ಬೆರ್ನಾಡ್ ಮಾತೆಲ್ಲ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆದ ಉಡಲ್ ಡರ ನೆತ್ಕೊಂಡು ಪಲ್ಲೆಮ್ಮ ಇರಿಗೆ 85 ವರ್ಷ ಅನ್ನೊಂದು ಪನ್ಪೇರು ಈರ್ನ ಪುಟುದಿನ ಊರು ಬಲದಿನ ಊರು ಶಾಲೆ ಕಲ್ದಿನ ಊರು ಐತ ಬಗ್ಗೆ ಒಂಚೂರು ಮಾಹಿತಿ ನಾನು ಪುಟ್ಟದಿನಿ ಮುಳ್ಕೇಡು ಕಾರ್ನಾಡು ಪುಟ್ಟದಿನಿ ಐದು ಬೊಕ್ಕ ಅಲ್ತದ ಬೊಕ್ಕ ಬೆಳೆಸ ಕಡೆಗೆ ಹೋಗ್ತಾ ಕಡೆಗೆ ಟ್ರೈನಿಂಗ್ ಆಯ್ತೀನಿ ರೋಸಾ ಮಿಸ್ಟಿಕ ಕಿನ್ನಿ ಕಂಬಳ ಅವಳು ಐದು ಬೊಕ್ಕ ಇಂಕ ಶಾಲೆ ಫಸ್ಟ್ ಶಾಲೆ ಕಾರ್ಕಳ ಶಾಲೆ ಕೂಡ ಕಾರ್ನಾಡು ಓದ್ತಾನು ಕೂಡ ಪಾದೂರು ಸಾಂತೂರು ಮೂಡಾರು ಮತ್ತು ಪಾಕಶಾಲೆ UBM ಶಾಲೆ ನಾನು ಕೆಲಸ ಮಾಡ್ತಾ ಲಾಸ್ಟ್ ಹಳಂಗಡಿ UBMC ರಿಟೈರ್ಡ್ ಆದ ಒಟ್ಟು ಏತ್ ವರ್ಷ ಶಾಲೆ ಕಲ್ಪ 42 ವರ್ಷ 42 ವರ್ಷ ಬಹುಶಃ ಎರಡ ಶಿಷ್ಯರನ್ನ ನಿಮ್ಮೆಲ್ಲ ವರ್ಗಪ್ಪು ಸಾವಿರತ್ತು ಬಹುಶಃ ಕೆಲವು ಸಾವಿರ ಜನಕ್ಕೂ ಶಿಷ್ಯರದು ಪೇರು ಅಕ್ಕಲು ಮಲಮಲ್ಲ ಸ್ಥಾನಕ್ಕೆ ಪೋನಾಗ ವರ್ತಿ ಗುರು ಆದ ಶಾಲೆ ಕಲ್ಪಾದಿ ನೆಟ್ಟಾದ ಇರಿಗೆ ಎಂಚಾಪ ಮಲಮಲ್ಲ ಸ್ಥಾನ ಹೊಡಿನ ಶಿಷ್ಯರು ಪಾಕದ ಬಾರಿ ಖುಷಿ ಅವ್ರು ಪಾಕ ಡಾಕ್ಟರ್ ನಕಲು ಉಂಟದು ನಂಗೆ ವಿಶ್ ಮಾಡ್ತು ಹೋಗ್ತಾರೆ ಡಾಕ್ಟರ್ ಇಂಜಿನಿಯರ್ ನಕಲು ಪಾಕದ ನಕಲು ಅಂಚೆನೆ ಇರ್ನ ಯಜಮಾನ್ರು ಆರ್ಲ ಮುಲ್ಪ ಗುರುಕುಲಾದಿತ್ತಿನಾರು ಧರ್ಮ ಉಪದೇಶರು ಬೊಕ್ಕ ಆರ್ಲ ಮಾಸ್ಟರ್ ಆದಿತ್ಯರು ಶಾಲೆ ಮಾಸ್ಟರ್ ಆದಿತ್ಯರು ಅಂಚ ಎಂಕ್ಲ ಒಟ್ಟಿಗೆ ಹೆಚ್ಚಾದ ಟ್ರಾನ್ಸ್ಫರ್ ಆನಾಗ ಎಂಕ್ಲ ಒಟ್ಟಿಗೆ ಟ್ರಾನ್ಸ್ಫರ್ ಆಪಿನಿ UBMC ಸ್ಕೂಲ್ ಜೋಕುಲೆ ತಿರುಗಿ ಎನ್ಮ ಜೋಕ್ಲು ಒರಿಯರೆಲ್ಲ ಒಂಜೊಂಜಿ ಕಲಟ ಸಾಧನೆ ಮಲ್ದಿನ ಪೊಲು ಐಟ್ಲ ಒಂಜಿ ವಿಶೇಷವಾದ ಇರ್ನ ಒರಿ ಮಗೆ ಆಸ್ಟಿನ್ ಸಂತೋಷ್ ಬೆರ್ನಾಡ್ ಕನ್ನಡ ಸಂಘನ್ ಕಟ್ಟದು ಐತೊಟ್ಟು ಕನ್ನಡ ಬೊಕ ತುಳು ಭಾಷೆಯನ್ನು ಬಾರಿ ಎತ್ತರ ಕೊಂತಿನಾರು ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಎಂದು ದಿನಾರು ಅರ್ನ ಸಾಧನೆ ಒರ್ತಿ ಅಕ್ರ ತಿರುಗಿ ಎಂಕ್ಲ ಸಂತೋಷ ರೀ ಮಲ್ಪನ ಕೆಲಸ ಖುಷಿ ಆಗ್ಬಿಡು ಅಂಚೆನ ಕಡೆ ಸಮ್ಮಗೆ ಮಧ್ಯಾಹ್ನ ಜೋಕ್ಲು ಮಲ್ಪೇರು ಅಕ್ಲಕ್ಲ ಮಲ್ಪ ಮಲ್ಪೇರು ಅಂಡ ಸುರತಮ್ಮಾಗೆಲ್ಲ ಕಡೆ ತಮ್ಮಾಗೆಲ್ಲ ಹೆಚ್ಚಿನ ಸಾಧನೆ ಮಾಡಿದ ಮಕ್ಕಳು ಬೊಕ್ಕ ಕಾಲೇಜ್ ಡುಪ್ಪುನಾಗ ಕಡೆ ತಮಗೆಲ್ಲ ವಿದ್ಯಾರ್ಥಿ ನಾಯಕ ಆದಿತ್ತು ಒಟ್ಟಿ ಮಗಲ್ಲ ಗೋವಿಂದ ಸುಡುಪುನಾಗ ನಾಯಕತ್ವ ಬಾರಿ ಮಿತ್ತು ಬೈದಿನಕ್ಕಳು ತನ್ನ ಕ್ರೀಡಾ ಕ್ಷೇತ್ರ ಅವ್ರು ಎಂಚ ಸಾಧ್ಯ ಅಂಡಿರಿಗ ಜೋಕ್ಲೆ ನಾ ಮಿತ್ತು ಕೊಂಡ್ರೆ ಒಂಜಿ ಗಂಟೆ ಶಾಲೆ ಕಲ್ಪವನ್ನು ಗುರು ಆದಿತ್ತಾರೆ ತಿಕ್ಕೊಂತನೆ ಜೋಕ್ಲೆ ಪುರ್ಸೊತ್ತು ಮಲ್ಪೊಂದು ಬೊಕ್ಕ ಜೋಕ್ಲಾಡೆಲ್ಲ ಒಂತೆ ಕೆಲಸ ಮಲ್ಪೊಂದುತ್ತೆ ಎಂಕ ಇಲ್ಲಡು ಬೆತ್ತ ಏಡು ಕೋರಿ ಮಾತ್ರ ತಂದ್ಕೊಂಡಿತ್ತ ಅವೇನು ಜೋಕ್ಲು ಕೆಲಸ ಹೊಲ್ತದ ತಂದ್ಕೊಡು ಶಾಲೆ ಬರ್ತದ ಅಕ್ಲೆ ಬಂಜಿ ಸುರುಟಿ ಬಾಜಿಯಲು ಐಕಾನಿಲೆ ಕೊರ್ದು ಬೊಕ್ಕ ಪನಸ್ ಮಾಡ್ಬಿಡಕ್ಳು ಕೆಲಸ ಮಾತ್ರ ಜೋಕ್ಲಿಡಲ್ಲ ಅವು ಪೊಂಡು ಜೋಕ್ಲಿಲ್ಲ ಹಣ್ಣು ಜೋಕ್ಲಿಲ್ಲ ಅಂಚ ಮಲ್ತದು ಕೆಲಸ ಹೊಲ್ತದ ಮಲ್ತ ಹೋಗ್ತಾ ಬೊಕ್ಕ ಅಕ್ಲೆ ಬೋಡಿತನ ಪೇರು
ತೆತ್ತಿ ಮಾಂಸ ಪೂರ ಇಲ್ಲದೆ ತಯಾರು ಮಾಡ್ತದೆ ಕಟೀಲ್ದಲ್ಲ ಪೂರ ಏರೆ ತಗೊಂತ ಅವು ಏನೇ ಮಾಡ್ತೋತೀನಿ ಅಂದೆ ಬಂಗ ಒಂದಿಜ್ಜೆ ಒಂಜಿ ಕಡೆ ಇಟ್ಟು ಶಾಲೆ ಕಲ್ಪರ ಜೋಕುಲಾಗ ತಯಾರಾವಡು ಇರ್ನ ಜೋಕುಲಕ್ಕೆ ತಯಾರಾವಡು ಜೋಕ್ಲಾಡೆಲ್ಲ ಮಲ್ಪ ಒಂದಿತ್ತೆ ಇತ್ತ ಜೋಕ್ಲು ಶಾಲೆ ಬತ್ಪೇಟಿಗೆ ಅಡ್ಪುನ ಕೊಂಡು ಜೋಕ್ಲು ಅಡ್ಪುನ ಕೆಲಸ ಆ ಜೋಕ್ಲು ನೀರು ಕನಪಿನ ಕೆಲಸ ಇಂಚಿನ ಕೆಲಸ ಮಲ್ಪ ಹೋಗ್ತೇವೆ ಜೋಕ್ಲಾಡೆಲ್ಲ ಅಕ್ಲ ಕೆಲಸ ಮಲ್ಪ ಅದು 85 ವರ್ಷ ಆನಂದ್ ಪನ್ಪೇರಿ ಇರ್ನ ಜೋಕುಲು ಬಕ್ಕ ಇರ್ನ ಅಭಿಮಾನಿಯಲ್ಲಿ ಇರ್ನ ಗುರ್ತದಕ್ಕು ಅಂಡ ತೂಪಿನ ಕಲೆ ಎಂಚ ತೋಜಿ ಗುಟ್ಟು ಎಂಚಿನೆ ಇದು ಆರೋಗ್ಯೋಡು ಉಲ್ಲಾರು ಇದತ್ತ ಗುಟ್ಟು ದೇವೆಲ್ಲ ಸಹಾಯ ಒಂದು ಸುರುಗು ಬೊಕ್ಕ ಹೆಣ್ಮ ಜೋಕುಲ್ಲ ಅಕ್ಲಿಗೆ ಸಾಧಾರಣ ವಿದ್ಯಾಭ್ಯಾಸ ಕೊಡ್ತೆಂಗಳು ಅಕ್ಲು ಸಾಧಾರಣ ವಿದ್ಯೆ ದುಂಪೋದು ಅಕ್ಲ ಉಳ್ಳರು ಅವು ಎಗ್ದಾಗ ಸಂತೋಷ ಖುಷಿಟೇ ಖುಷಿ ಇತ್ತು ನಂದಾಂಡ ಆರೋಗ್ಯ ಹಾಳಾಪುಜಿ ಎಂದು ಪನ್ಪೇರು ತಿಂಪಿನ ತೆನಸು ವನಸು ಐತ ಬಗೆಟ್ ದೇಪಂಡ ಇತ್ತದ ಜೋಕುಲು ತಿಂಪಿನ ಒಂದೇ ಬೇತೆ ಉಂಡು ಫಾಸ್ಟ್ ಫುಡ್ ಒಂದು ಮನ್ಪ ನಿಕುಲ್ ಅಂಚ ಎಂಕ್ಲು ಮಲ್ತು ಎಂಕ್ಲು ಎಲ್ಲಾಡೆ ಮಲ್ತು ಕೊಡುತ್ತಾರೆ ಎಲ್ಲಾಡು ಒಂದು ದೋಸೆ ಇಂಚಿನ ಮಲ್ತು ಉಪ್ಪಿಟ್ಟು ಇಂಚಿನ ಮಲ್ತು ಅವೆನ್ ತೀರು ನೋಡಕ್ಕಲು ಈರೇನ ತಿನ್ನೋಂತಾರ ಅನ್ಪಿನ ಎಂಕ್ಲು ಗಂಜಿ ವನಸು ಆತೆ ಕಾಡೆ ಗಂಜಿ ಅಂತ ಅಂತಾರೆ ಕಾಡ ಉಜ್ಜಿ ಗಂಜಿ ಇಜ್ಜಿ ದಲ್ಲಣ ಒಂದು ಸಜ್ಜಿಗೆ ಅಥವಾ ತೋಸ್ತು ಮಲ್ತದ್ದು ಚಾಪರ್ ಹೋಗ್ತೀನಿ ಮಧ್ಯಾಹ್ನ ವನಸು ಮಧ್ಯಾಹ್ನಕ್ಕೆ ಮಧ್ಯಾಹ್ನ ವನಸು ಬೈಯಾಗಲ ವನಸು 4 ಗಂಟೆಗೆ ಶಾಲೆಗೆ ಬರ್ತಕ್ಕ ಕಾಫಿ ಚಾ ಬರೆದು ಐದು ಒಟ್ಟಿಗೆ ಎಲ್ಲ ಇದು ಬಿಸ್ಕೆಟ್ ಬರೆದು ತಿಂತ ಬರೋದು ಇತ್ತೆ ಕೆಲವರು ಅನ್ಪೇರು ಯೋಗ ಪ್ರಮಲ್ತನ ಬಾರಿ ಎಡ್ಡೆ ಯೋಗ ಹೆಂಗು ಎಲ್ಲ ಮಲ್ದಿಜ್ಜಿ ಜೋಕ್ಲು ಮಲ್ದಿಜ್ಜಿ ಯೋಗ ಮಲ್ದಿಜ್ಜಿ ಏತು ಗಂಟೆ ಲಕ್ಕ ಅಂತ 5:30 5 ಗಂಟೆ ಲಕ್ಕದ ಮಾತ್ರ ಬೇರೆ ಬೇರೆ ಕೆಲಸ ಮಾಡ್ತಾರೆ ಅಂಚಿನ ಜೋಕ್ಲು ಲಕ್ಕ ಹೋಗ್ತಾರೆ 5 ಗಂಟೆಗೆ ಅಕ್ಲೆಗಳು ನಿಂಗೆ ಬೇಲೆ ಬರುತ್ತೆ ಅಕ್ಲು ಮಕ್ಕಳು ಬೇಲೆ ಮಾಡ್ತಾ ಹೋಗ್ತಾರೆ ಕೆಲವರು ಅನ್ಪೇರು ಇತ್ತದಕ್ಕಲ್ಲ ಆರೋಗ್ಯ ಹಾಳಾರೆ ತಡಾದ ಲಕ್ಕುನು ತಡಾದ ಜೆಪ್ಪುನು ಬೇಗ ಲಕ್ಕು ಬೇಗ ಜೆಪ್ಪುನಲ್ಲಿ ಬೇಗ ಜೆತ್ತು ಅಂತಾರೆ 10 ಗಂಟೆ ಬೊಕ್ಕ 10 ಗಂಟೆ ಹಿಂಗೆ ಬೊಕ್ಕ ಜಪ್ಪು ಅಂಚನೆ ಬೊಕ್ಕ ವಾವುಪುರ ಕೆಲಸ ಮಲ್ತಂತಾರೆ ಶಾಲೆದ ಒಂದು ಬಿಡ್ದು ಬೇತೆ ಪೊಲ್ಲೊಂದಿತ್ತೆ ಮೆಷಿನ್ ಮಿಷಿನ್ ಇತ್ತು ಮೆಷಿನ್ ಪೊಲ್ಲು ಹೋಗುತ್ತೆ ಇಲ್ಲ ಜೋಕ್ಲದ ಮಾತಾಡ್ತಾ ಅಂದರೆ ಬೇರೆ ದೇಶದ ಪೊಲ್ಲು ಇರುತ್ತೆ ಆ ದೇಶದ ಪೊಲ್ಲಿನ ದುಡ್ಡು ಜೋಕ್ಲದ ಎಂಕ್ಲ ಜೋಕ್ಲ ಪುಂಟು ಮಲ್ಪರ ಅವಂತಂದು ಪೆತ್ತ ಬೆತ್ತದ ಕೆಲಸ ಜೋಕ್ಲದ ಮಲ್ಪ ಅಂತ ಎಲ್ಲ ಮಲ್ತ ಬೊರಿಪಿನ ಯಾನು ಬರೀ ಹೋಗುತ್ತೆ ಬೊಕ್ಕ ನಂಗೆ ಬರೀ ಮಗ್ಗಕ್ಕೆ ಆಯ್ತು ಪ್ರದೀಪ್ ದಟ್ಟಿಲ್ಲ ಆಯಾಗ ಭಾರಿ ಇಂಟ್ರೆಸ್ಟ್ ಬೆತ್ತದ ಆಟ ಆಯೆಲ್ಲ ಚಾಕ್ಲಿ ಬರ್ತದೆ ಮಧ್ಯಾಹ್ನ ಜೋಕ್ಲು ಬತ್ತು ಚಾಲಿ ಬರ್ತದಕ್ಕ ಸುರೂಟ್ ಹಾಕ್ಲಿಕ್ಕೆ ಕಂಜಿ ಮಾಡ್ತದೆ ನೀದು ಅವು 12 ಬಕ್ಕ ಬಕ್ಕ 10 ಮಕ್ಳು ಮನಸ್ಸು ಮಾಡ್ಕೊಡು ಆಕ್ರ ಮಾಡ್ಕೊಳ್ತಿತ್ತೆ ಇತ್ತೆ ಕೆಲವು ಕ್ಷೇತ್ರಡು ಅಕ್ಲು ಅಧಿಕಾರ ಉಪ್ಪುನಾಗ ಮಾತ್ರ ಮರ್ಯಾದೆ ಅವು ರಾಜಕಾರಣಿ ಎಲ್ಲ ಸೇರ್ದು ಅಕಲು ಮಾಜಿ ಆಟವಾಗ ಹೆಚ್ಚ ನೋಲ್ಪುಜೇರು ಅಂಡ ಗುರುಕುಲ್ ಬಂಡ ಅಕಲು ಏತು ವರ್ಷ ಆಡ ಅಕಲು ಸೈಪಿನ ಮುಟ್ಟಲ ಗುರುಕುಲ್ ಆ ಒಂದು ವೃತ್ತಿದ ಬಗ್ಗೆ ಒಟ್ಟಾರೆ ಎಂಕ್ಲು ಒಂದು ಕಲ್ಪವನ ರೀತಿ ಜೋಕ್ಲನ ನಡಪುನ ರೀತಿ ಶಾಲೆ ಇಡ್ಲ ಅವು ಆಯ್ತು ಜೋಕ್ಲು ಎಂಕ್ಲು ಅಭಿಮಾನದ ಪೇರು ಇಂಜಿತ್ನ ಟೀಚರ್ ಎಂಕ್ಲಿಗೆ ಬಲ್ದೇರ ಪೆಟ್ಟು ಪಾಡ್ದು ಕಲ್ಪದತ್ತು ಮೋಕೆಡೆ ಯಾನು ಪೆಟ್ಟು ಕೊಟ್ಟು ನಡೆದಿರ ಜೋಕ್ಲಿಗೆ ಎಪ್ಪಗಲ ಪೆಟ್ಟು ಕೊಟ್ಟು ದುಂಬುಪುರ ಶಾಲೆ ಜೋಕುಲು ಮಲಮಲ್ಲ ಜವನೇರ ಲೆಕ್ಕನೆ ತೋಜು ಅಂತೇರು ಇತ್ತದ ಜೋಕುಲು ಎಲ್ಲಿ ಆತೇರು ಆಂಡ ದುಂಬದ ಜೋಕುಲು ಜೋರು ಇತ್ತೇರು ಅನ್ಪೇರು ಆಕರೆ ದುಂಬ ಅವಕಾಶ ಇರ್ತೇನೆ ಇತ್ತ ಸರಕಾರನ ಆಕರೆ ಬಲ್ಲಿ ಅನ್ಪೇರು ಈರ ಬಂಡ್ಪರ ಆಕಂದೆ ಅಕಲೆ ಬುದ್ಧಿ ಬನಂತೆ ಮುಂದೆ ಎಂಚ ಸಾಧ್ಯ ಜೋಕ್ಲಿಗೆ ಪನ್ಪೆ ರೀತಿ ಉಂಟು ಜೋಕ್ಲನು ಜೋರು ಮಲ್ತಂಡ ಜೋಕ್ಲು ತನ್ನತ್ತಿಗೆ ಪನ್ನಕ್ಕೇನು ಬೇರೆ ಹಾಂ ಇತ್ತ ಇರೋ ಏಪಾಂಡಲ್ಲಿ ಇರಗ ಒಂದು ಟೀಚರ್ ಕೆಲಸನೇ ಬುರ್ಚಿಂದ ಆತಿನೊಂಡೆ ಹೆಚ್ಚು ಕಾಲೇಜ್ ಬಂಗ ಅಂದ ಆತನೆ ಬದುಕಡು ಜೋಕ್ಲು ಬಂಗ ಪ್ರತಿಯೊರೆಗ್ಲ ಬರ್ಪಡ ಬಂಗ ಮನ್ನಗೆ ಇರ್ದಾದ ಮಲ್ತು ಅಂತ ಜೋಕ್ಲು ತಾಂಕನಾಗ ಬಂದು ಬಂಗ ಹಾಪಣ ಅಂದು ಅಂಡ ಎಂಕ್ಲಿಂದ ತೊಂದರೆ ಇರ್ತಿದ್ದಿ ದಾದ ಕೇಂದ್ರ ಪೋನ್ ಬಂಡ ಎಂಕ್ ಇತ್ತದ ಜೋಕುಲು ಒಂಜಿ 4 ಮಾರ್ಕ್ ಕಮ್ಮಿ ಬತ್ತನ ಒಂದು ಜೀವದ ತನ್ನ ಕುಲ್ಲುಲ್ಲೇರು ಅತಂದ ಇಲ್ಲದಕ್ಕೂ ನೆರೆಯರು ಬಂದು ಜೀವದ ತನ್ನ ಕುಲ್ಲುಲ್ಲೇರು ಅಂಚಿನ ಕಲಿಗೆ ಇರ್ನ ಜನಕ್ಕೂ ಮಾದರಿ ಇನ್ನೇನು ಕಷ್ಟ ಬಂದು ಪ್ರತಿಯೊರೆಲ್ಲ ದಾದ ಮಲ್ತು ಎಂಕ್ಲನಂದಟ್ಟು ಬಂದಾಗ ಜೋಕ್ಲು ಎನ್ನಡ ಅಕ್ಲ ಪ್ರೋಗ್ರೆಸ್ ಕಾರ್ಡ್ ತೋಜಾರ ಪೂಡಿ ಹೋಗ್ತಾರೆ ಯಾರು ಜೋರು ಬಲ್ತು ಹೋಗ್ತಾರೆ ಅಕ್ಲನ ಅಪ್ಪಡ ತೋಜ ಬೇಗ ಸೈನ್ ಮಾಡ ಹೋಗ್ತಾರೆ ಯಾರು ಅಂಚಿಂಚೆ ಅನ್ನೋದೆಲ್ಲ ಕಿಚನ್ ಬೇರೆ ಕೆಲಸ ಅಂತ ಕಲ್ಪ ಪಾರು ಬರ್ತದೆ ಆಯ್ತು ಹಾಲು ವರು ಸರ್ ಹೊರ್ತಿ ಮಗಲ್ ಪಾರು ಬರ್ತದೆ ಅಪ್ಪನ ಕೊನೆ ಬಂದು ಸೈನ್ ಪಡೆದು ಕಾರ್ಡ್ ಓಡುಂಡು ಅವು ಏನು ಸೈನ್ ಪಡ್ಕೊತಾಡು
ಅಂತೀರ ಸರಿ ಇನ್ನು ಜೋಕುಳ್ಳಲ್ಲ ಒಬ್ಬರ ಕೇಂದ್ರ ಅಖೀರಿಗೆ ಈ ಕಾರ್ಯಕ್ರಮ ತೂಪಿನಂಚಿತ್ತಿನ ಎಲ್ಲಿ ಪ್ರಯದಕಲಿಗೆ ಈರ್ನ ವಿಚಾರದ ದಾದ ಪಂಡ್ರ ಬಯಕೊರ ಬದುಕು ಬಂಡದಾದ ಎಂಚೋಪು ಆರೋಗ್ಯ ಎಂಚ ಒರಿಪೌಡು ಈರ್ನ ದೃಷ್ಟಿ ಆರೋಗ್ಯ ಕ್ರಮಟು ಮೀನು ಮಾಂಸ ಹೆಚ್ಚಾಗಿ ಎಂಗ್ಲೆಲ್ಲಡು ತಪ್ಪವತ್ತಜು ಎಂಗ್ಲೆ ಅವು ಜಾಸ್ತಿ ವನಸಲು ಮೀನು ಎಂಟೆ ಕರಾವಳಿದಲ್ಲ ಮುಖ್ಯ ಅಂದ ಮೀನು ಮಾಂಸ ತಿನ್ಪಿನಟ್ಟು ಪಕ್ಕ ಯೋಗ್ಯ ಆಹಾರ ಮಲ್ಪಡು ಪೇರು ತಕ್ಕ ಮಟ್ಟುಕೊಂಡ ಪೇರು ಕೊರಡು ಜೋಕ್ಲೆಗ ಹಾಂ ಬಂಗ ಬತ್ತನಲ್ಲ ಮಂಡೆ ಜೋಕ್ಲೆಡನೆ ಕೆಲಸ ಮಲ್ಪಂದು ಅಕ್ಲೆಗೆ ಬಜ್ಜಿ ಕೊಡ್ತೀನಿ ಪೇರು ತೆತ್ತಿ ಮಾಂಸ ಜೋಡ ಸರಿ ಅಮ್ಮ ಇರಿಗಿತ್ತು 85 ವರ್ಷ ಅಂತ ಬಂಡ್ಯಾರು ಇಂಚೆನೆ ಆರೋಗ್ಯ ನನಲಾತ ಕಾಲ ತಿಕ್ಕಡು ನನಲಾತ ಕಾಲ ಎಡ್ಡೆ ಆರೋಗ್ಯ ಬದುಕಲೇ ಬಂದು ಮಾತೇನ ಬರೆದು ಪ್ರಾರ್ಥನೆ ಮಾಡ್ತಾರೆ ಎಂಕಲ್ ನಮ್ಮ ದೇವದಾನ ಜಯಮಣಿ ಬೆರ್ನಾಡ್ ಟೀಚರ್ ಆದ ಕೆಲಸ ಮಲ್ತಂದಿತ್ತೇರು ಅರೆಗ್ ಎಡ್ಮ ಜೋಕುಲು ಎಂಕುಲು ಸುರತಾಯಿ ಎಂಕಲ್ ಅಣ್ಣೆ ಆಯ್ ಬೊಕ್ಕ ಯಾನು ಸೆಕೆಂಡ್ ಜಾಲು ಆಯ್ ಬೊಕ್ಕ ಎನ್ನೆ ಮೆಗ್ದಿ ಐರಿನ್ ಬೊಕ್ಕ ಟ್ವಿನ್ಸ್ ಜೋಕುಲು ಇರುವೇರು ಆಯ್ದು ಬೊಕ್ಕ ಪ್ರದೀಪ್ ಪಂಡದು ನೆಕ್ಸ್ಟ್ ವೀಣಾ ನೆಕ್ಸ್ಟ್ ವಸಂತ್ ಅಂಚ ಎಡ್ಮ ಜೋಕುಲು ಪೆದ್ದ ದಿನ ಎಂಕಲ್ ಅಮ್ಮ ಭಾರಿ ಕಷ್ಟೋಡು ಎಂಕ್ಲೇನು ದುಂಬುಗನದೇರು ಅದನ್ನ ಜೀವನದ ಕಷ್ಟ ಎಂಕ್ಲೆಗೂ ಪಂಡಂಡು ಸಾಧ್ಯ ಅಜ್ಜಿ ಆತ ಕಷ್ಟ ಬೈದೇರಿ ಎಂಕ್ಲೆಗೋಸ್ಕರ ಎಂಕಲ್ನ ವಿದ್ಯಾಭ್ಯಾಸ ಅವತ್ತಂದು ಎಂಕ್ಲೆಗೆ ಕ್ರಮ ಜೀವನ ಎಂಚದೆಪ್ಪೋಡು ಅವೇನು ಪೂರ ಮಸ್ತ್ ಎಂಕ್ಲೆಗೆ ಕಲ್ಪದೇರು ಅವು ಪೂರ ಕಲ್ಪ ನಡೆದು ಎಂಕಲು ಈ ಸ್ಥಿತಿಗೂ ಇಲ್ಲ ಐತೆ ಮಸ್ತ್ ಮಸ್ತ್ ಪನ್ನದ ಅಂಚಿನ ಕಷ್ಟ ಏರ್ಲ ಪಡೆಯವರ ಇಜ್ಜಿ ನೆನ್ನ ಎಂಕಲ್ನ ಪ್ರಕಾರ ಅಂಚಿನ ಕಷ್ಟ ದೇವರು ಅದೇ ಕೊತ್ತುಂಡಲ್ಲ ಎಂಕ್ಲೆಗೆ ಒಂಚು ಸಮಾಧಾನ ಇತ್ತಂಡು ಸಂತೋಷ ಸಮಾಧಾನ ಇತ್ತಂಡು ಎಂಕ್ಲೆಗೆ ಅರ್ನ ಟೀಚರ್ ಕೆಲಸ ಪಂಡ ಅಪ್ಪಗ ಮಾತ್ರೆಗಳ ಗೊತ್ತುಂಡು ಸಂಬಳ ಕಡಿಮೆ ಆ ಸಮಯಡು ಎಂಕಲ್ನ ಅಪ್ಪಲ್ಲ ಹೆಡ್ ಮಾಸ್ಟರ್ ಆದ ಕೆಲಸ ಮಲ್ತೊಂದಿತ್ತೇರು ಆಯ್ತು ಒಟ್ಟಿಗೂ ಗುರುಕುಲಾದ ಚರ್ಚದ ಗುರುಕುಲಾದೆಲ್ಲ ಕೆಲಸ ಮಲ್ತೊಂದಿತ್ತೇರು ಮಸ್ತ್ ಸ್ಟ್ರಿಕ್ಟ್ ಎಂಕಲ್ನ ಅಮ್ಮ ಮಾತ್ರೆಗಳ ಜೋಕ್ಲೆಗೆ ಅಮ್ಮ ಪಂಡ ಮಸ್ತ್ ಪೋಡಿ ಎಂಕ್ಲೆಗೆ ಮಸ್ತ್ ಸ್ಟ್ರಿಕ್ಟ್ ಮಾತ ಕೆಲಸ ಎಲ್ಲ ಎಂಕಲ್ ಮಲ್ಪೋಡು ಅರ್ನ ಕ್ರಮ ಇತ್ತಂಡು ಬಯ್ಯಾಗ ಆರು ಶಾಲೆ ಬರ್ಪಿನ ದುಂಬು ಎಂಕಲಿಗೆ ಕಾಪಿ ಕೊರ್ಪಿನ ದುಂಬು ಎಂಕಲ್ನ ಕೆಲಸ ಪೂರ ಆವಡು ಕುಂಟು ದೆಪ್ಪುನ ಜಾಲಾಡ್ಪುನ ನೀರು ಬೆಚ್ಚ ಮಲ್ಪುನ ಪೂರ ಕೆಲಸ ಒರೇರೆಗೆ ಒಂದೊಂದು ಕೆಲಸ ಇತ್ತಂಡು ಅಂಚೆನೆ ಎನ್ನ ಮೆಗ್ದಿ ಮತ್ತು ಅಟಿಲ್ದ ಕೆಲಸ ಭಾರಿ ಹುಷಾರು ನನ್ನ ಕ್ಲೀನಿಂಗ್ದ ಕೆಲಸ ಹುಷಾರಿತ್ತೆ ಬೊಕ್ಕ ಆಣಲೆಗ್ಲ ಅಂಚೆನೆ ಪ್ರತಿ ಒರೇ ಜೋಕುಲು ಒಂದೊಂದು ಕೆಲಸ ಮಲ್ಪರಿತ್ತಂಡು ಬೊಕ್ಕ ಎಂಕಲ್ನ ಅಪ್ಪ ಒಂಚೂರು ಎಂಕ್ಲೆಗೆ ಫ್ರೀ ಎಂಕಲ್ನ ಅಪ್ಪ ಬಂಡ ಎಂಕ್ಲೆಗೆ ಭಾರಿ ಸಲುಗೆ ಶೇಲೆ ಪೂರ ಅಪ್ಪಡ ಮಾತ್ರ ಅಮ್ಮಡ ಇಜ್ಜಿ ಎಂಕ್ಲೆಗೆ ಶೇಲೆ ಅಮ್ಮ ಸ್ಟ್ರಿಕ್ಟೆ ಅದನ್ನ ಇಲ್ಲಡಲ್ಲ ಭತ್ತದ ಗೊಬ್ಬೊಂದಿತ್ತಂಡ ಅಮ್ಮ ಶಾಲೆಡ್ದು ಪಿದಾಯಿ ಬಂದಾಗ ಎಂಕಲು ಇಲ್ಲದ ಉಲಾಯಿ ಆತು ಪೊಡಿಯೊಂದಿತ್ತ ಬೊಕ್ಕ ನಮ್ಮ ಎಂಕಲು ಪಂಡ ಇಲ್ಲಡು ಮಸ್ತ್ ಎಲ್ಲಿ ಆಂಡಲ್ಲ ಅಪ್ಪಗ ಮಸ್ತ್ ಜನ ಬರೊಂದಿತ್ತೇರು ಎಂಕಲ್ನ ಕುಟುಂಬದಕ್ಕಲು ಪಂಡ ಇಡೀಗ ಎಂಕಲ್ನ ಇಲ್ಲಡೆ ಬರ್ಪಿನ ಪಂಡ ತುಂಬ ಪ್ರೀತಿ ಮಾತಾರೆಗಳ ಎಂಕಲ್ನ ಸಂಬಂಧದಾಗಲಿಗೆ ಅಪ್ಪನ ಸಂಬಂಧ ಅವಡು ಅಮ್ಮನ ಕುಟುಂಬ ಅವಡು ಮಾತಾರೆಗಳ ಎಂಕ್ಲೆಲ್ಲಡೆ ಬರ್ಪಿನ ಪಂಡ ಮಸ್ತ್ ಸಂತೋಷ ಮಸ್ತ್ ಖುಷಿ ಆವಂದಿತ್ತು ಎಂಕ್ಲೆಗ್ಲ ಅಪ್ಪಗ ಒಲ್ತುಡ್ದು ಎಂಕ್ಲೆಗೆ ತಿನ್ರೆ ಬರೋಂದಿತ್ತು ಎಂಕ್ಲೆಗೆ ಗೊತ್ತುಜಿ ಎಂಕ್ಲೆಗೆ ಅಪ್ಪ ವಾ ವಿಷಯಡ್ಲ ಎಂಕ್ಲೆಗೆ ತಿನ್ರೆ ಕಡಿಮೆ ಮಲ್ದಿಜೇರು ಬೋಡಿತ್ತಿನಾತ ಅಮ್ಮನ ಅಟಿಲ್ ಬಿಡ್ದು ಅಪ್ಪ ಕುಡ್ಲಾಗ ಬೋಬಿನ ಪಂಡ ಎಂಕ್ಲೆಗೆ ಬಹಳ ಸಂತೋಷ ಪಂಡ ಕುಡ್ಲಡ್ದು ಬಂದಾಗ ಎಂಕ್ಲೆಗೆ ವಾಸ್ ಬೇಕಾರಿದ ತಿಂಡಿ ಬರೋಂದಿತ್ತಂಡು ಅವೇನು ತಿನ್ಪಿನ ಪಂಡ ಎಂಕ್ಲು 10 ಗಂಟೆ ರಾತ್ರಿ ಮುಟ್ಟಲ್ಲ ಒಂಜಿ ಲಾಸ್ಟ್ ಬಸ್ ಮುಟ್ಟ ಕಾತೊಂದಿತ್ತ ಅಪ್ಪನ ತಿಂಡಿ ಬರ್ಪಿನೊಂದು ಭಾರಿ ಸಂತೋಷ ಅಂಚಾದ ಎಂಕ್ಲೆಗೆ ಬಂಗಾರ ಕಾಸು ದಾನ ಮಲ್ತಿಜಿಡಲ್ಲ ಯೋಗ್ಯ ವಿದ್ಯೆ ಬೊಕ್ಕ ಎಂಕ್ಲೆಗೆ ವನಸ್ಸು ತೆನಸು ಬೋಡಿತನಾತು ಕೊರ್ತೇರು ಎಂಕ್ಲೆಗೆ ಎಡ್ಡೆ ಜೀವನ ನಡಪುಡ್ನೆ ಎಂಚ ಎಂದು ಕಲ್ಪಾದು ಕೊರ್ತೇರು ಆ್ಯಕ್ಚುಲಿ ಎಂಕ್ಲ ಅಮ್ಮನ ವಿಷಯ ಪನ್ಪಿನಂಡ ಶೀಸ್ ಮಲ್ಟಿ ಟ್ಯಾಲೆಂಟೆಡ್ ಅರೆಗೆ ಒಂಜಿರಡ್ಡು ವಿದ್ಯಾರ್ಥಿ ಕಾಲು ಟೀಚರ್ ಆದಿತ್ತಾರೆ ಕರೆಕ್ಟ್ ಅಂಡ್ ಆರು ಶಾಲೆಡ್ ಸ್ಟಿಚಿಂಗ್ ಕಲ್ಪಾದ್ರು ಜೋಕ್ಲೆಗ್ ಫಸ್ಟ್ ಎಡ್ ವರ್ಕ್ ಕಾರ್ಯ ಮಲ್ತೊಂದಿತ್ತೇನೆ ಶಾಲೆ ಉಪ್ಪುನಾಗ ಏರು ಬೂರಾಡು ಎರಡು ಡಾಕ್ಟರ್ ಕಾಯ್ತಾರೆ ಪೋಪಿನ ಆರೆ ಹೋಗಿತ್ತೇನೆ ಆ್ಯಂಡ್ ಆರು ಇಲ್ಲಾಡು ಜೋಕ್ಲೆನ ತೈಲ ಮಲ್ತೊಂದಿತ್ತೇರು ಜೋಕ್ಲೆ ಕೊರ್ಪಿನ ಇತ್ತೆಲ್ಲ ಮಲ್ಪು ಇತ್ತೇನು ಕಂಟಿನ್ಯೂ ಮಲ್ತೊಂದಿಲ್ಲೆ ಅವೇನು ಅಮ್ಮನ ಪಂಡ ಅಮ್ಮನ ಅಜ್ಜಿ ಮಲ್ತೊಂದಿತ್ತೇರಿಗೆ ಬರ್ನ ಆರ್ನ ಆಂಟಿ ಮಲ್ತೊಂದಿತ್ತೇರು ಆ್ಯಂಡ್ ಆರು ಎಂಕಲ್ನ ಚರ್ಚ್ದ ಒಂದೆಟ್ಟು ಮದ್ಮೆ ಪೂರ ಅಂಡ ಪೂರ ಅಟಿಲ್ ಮಲ್ಪಾರೆ ಪೂರ ಹೆಲ್ಪ್ ಮಲ್ತೊತ್ತೇನೆ ಅಪ್ಪಗೆ ಮದ್ಮೆ ಪೂರ ಮೇರೆ ಪೋಂದಿತ್ತೇನೆ ಆಲ್ಮೋಸ್ಟ್ ತುಂಬ ಮಸ್ತ್ ಕಡೆ ಪೋತೇರು ಫ್ರೀ ಸರ್ವೀಸ್ ಬೊಕ್ಕ ಹೇರ್ ಸ್ಟೈಲ್ ಮಲ್ತೊಂದಿತ್ತೇರು
ಮದ್ಮೇಲೆ ನಕ್ಲೆಗೆ ಹಾಸ್ಟೆಲ್ ಮಲ್ತಂದಿತ್ತೇರು ಅವೆ ಬಂಡತ್ತೆ ಒಂದು ಎರಡು ಹತ್ತಾರೆ ನಾವೊಂದು ಮಾತಾಡಿಲ್ಲ ಬೊಕ ಸ್ಟ್ರಿಕ್ಟ್ ಆರು ಎಂಕ್ಲೆಗೆ ಮಲ್ಲ ಕಣ್ಣು ಮಲ್ತಂಡು ಎಂಕ್ಲು ಬಲ್ತೊಂದುತ್ತ ತುಂಬ ಸ್ಟ್ರಿಕ್ಟ್ ಅಪ್ಪನ ಪೋಡಿಗಿತ್ತು ಎಂಕ್ಲೆಗೆ ತಾಳ್ಮೆ ಪಂಡಾರೆಗೆ ತಾಳ್ಮೆ ಎಂಕ್ಲೆಗೆ ಅವೇನೇ ಕಲ್ತು ಕೊಡ್ಬಿಟ್ಟು ಆ ತಾಳ್ಮೆ ಎಂಕ್ಲೆಗೆ ಬುಡ್ಚಿ ಬಂದು ಎಂಕ್ಲು ಅಂತೀನಿ ಅತ್ತು ಇತ್ತದ ಕಾಲೋಡು ಆತ ತಾಳ್ಮೆ ಅಂಡ ಎಂಕ್ಲು ಪೋಪಲ ಗಾಡಿ ಎನ್ನ ಒಂದೆಟ್ಟು ತಾಳ್ಮೆ ಮಸ್ತ್ ತಾಳು ದಾಲ್ ಹಾಕುದು ದೇವರುಳ್ಳೇರು ಬಂಡು ಅರ್ ಮಸ್ತ್ ಬಂಡ ಅಕ್ಕಲು ಎಂಕ್ಲೆ ಜೋಕ್ಲೆಗ್ಲ ಇತ್ತೆಲ್ಲ ಕಡಪುರ ಅವೇ ಕಡಪುರ ಕಲ್ಪವನು ತಾಳ್ಮೆ ಪೇಷನ್ಸ್ ಬೋಡು ದಾಲ್ ಹಾಕುಜ್ಜಿ ಒಂದು ಅವು ಒಂದು ಮೇಯ್ನ್ ಬೊಕಾರೆಗ ಜೋಕ್ಲು ಪಂಡ ಇತ್ತೆಲ್ಲ ಅವು ಎಂಕಲ್ನ ಅಪ್ಪಾಗ್ಲ ಅಂತೇನೆ ಒಂದೇ ಜೋಕುಲು ಬೊಕೊಂಜಿ ಯಾರಂಕ 14 ಪುಲ್ಲಿನಕ್ಕುಲು 2 ಮರಿ ಪಿಲ್ಲಿನಕ್ಕುಲು ಒಳ್ಳೆಯದು ಆರ ಐಟೇ ಇತ್ತೆ ಹ್ಯಾಪಿ ಮೊರೆ ಯಾರನ್ನ ಬಡ್ಡೆಗೆ ಪೂರ ಎಕ್ಕಲು ಬತ್ತಿತ್ತ ಅವು ಒಂದು ಎಂಕಲಲ್ಲಿ ಒಂದು ಗೆಟ್ ಟುಗೆದರ್ ಮಾಡ್ತಾ ಎಂಕಲ್ ಫ್ಯಾಮಿಲಿದ ಆ್ಯಕ್ಚುಲಿ ಲಾಸ್ಟ್ ಇಯರ್ ಒಂದು ತಾರೆಗೆ ಆರೋಗ್ಯ ಕೆಟ್ಟಿತ್ತು ಎಸ್ ಒಂಜಿ ಆಪ್ರೇಷನ್ ಅಂಡ್ ಬಟ್ ಇತ್ತು 1 ಇಯರ್ ಅಂಡ್ ಬಟ್ ಶೀಸ್ ಫಿಟ್ ಆ್ಯಂಡ್ ಫೈನ್ ಗುಡ್ ಮಸ್ತ್ ಎಡ್ಡೆ ಇರ್ತಾರೆ ಬಕ್ ಫುಡ್ ಪೂರ ಇತ್ತೆ ಅರ್ನ ಪ್ರಾಯಗೂ ಎಡ್ಡೆ ದೆತ್ತನೋಲ್ಲೇರು ಅವು ದಾಲ ಬಚ್ಚು ಡಯಟಿಂಗ್ ದಾಲ ಇಜ್ಜಿ ದುಂಬು ದೆಂಚಿನ ಅವರಿಗೆ ಒನಸೊಂಜಿ ಮೀನು ಮತ್ತು ಮಾಸು ಮಾತ್ರ ಅವು ದುಂಬುಡ್ದು ಎಂಕ್ಲು ಇರೇ ಗೊತ್ತುಂಡತ್ತೆ ಒಂದು ಹಳೆ ಅಂಗಡಿ ಮೂಲು ಮೀನು ಮೂಲು ಬೋಡ ಅಂತಿಕೊಂಡು ದುಂಬುಡ್ದುಂಚಿ ಅಂಚೆ ಎಂಕ್ಲು ಐಟೆ ಎಂಕ್ಲು ಅರೆಗೆ ಬಲ ಪಂಡವೆ ಮೀನು ಮಾಸ ಬೊಕ್ಕ ಪೂರ ಕಾಯಿ ಪಚ್ಚಿ ವೆಜಿಟೇಬಲ್ ಪೂರ ದಾಲ ಇಜ್ಜಿ ಪಂದಿಜ್ಜಿ ತಿನ್ಪುಜಿ ಒಂದಿಜ್ಜಿ ಆ ಶುಗರ್ ಇತ್ತು ಎಂಕ್ಲು ಆತು ಡಯಟಿಂಗ್ ಮಲ್ಪುಜಿ ಒಂದು ಪಿಲ್ಸ್ ಉಂಡು ಕಂಟ್ರೋಲ್ ಉಂಡು ಮತ್ತು ಹೆಚ್ಚು ಅರೆಗೆ ಮಸ್ತ್ ಒಟ್ಟಾರೆ ಯಾರು ಕೇನು ಜೇರಿ ಅವು ಸ್ವೀಟ್ಸ್ ಮತ್ತು ಬಟ್ ಎಂಚಿನ ಡಿಮಾಂಡ್ ಇಜ್ಜಿ ಫಸ್ಟ್ ಆಫ್ ಆಲ್ ಅರ್ನ ಫ್ರಮ್ ದ ಬಿಗ್ನಿಂಗ್ ಅರ್ನ ಅಂಕ್ಲ ಅಪ್ಪನೋಗ ಒಂಜಿ ಪೊಂಜವನಕ್ಲಿಕ್ಕಿನ ಸಾರಿ ಎಂಚಿನ ಬೋರ್ಡ್ ಬಂದು ಕೊರಂಡ ಮಾತ್ರ ಇನಿಕ್ಲು ಅಂಚನೆ ಅರ್ನ ಪೆನ್ಷನ್ ಅರೆಗುಂಡು ಎಂಕ್ಲು ಖರ್ಚು ಮಲ್ಪಡು ಬಂದಿಜ್ಜಿ ದೇರ್ದಾಯ್ತು ಅಂಡಲ್ಲ ಅರ್ನ ಒಂದಿಟ್ಲ ಯಾರು ಡಿಮಾಂಡ್ ಮಲ್ಪುಜಾರು ಹೆಣ್ಮ ಜೋಕುಲು ಇನಿ ಸ್ವಾಭಿಮಾನ ಬದುಕೊಳ್ಳಂಡ ನಮ್ಮನ ತ್ಯಾಗ ಶಿಸ್ತು ತಾಳ್ಮೆ ಒಂದೇ ಕಾರಣ ಬೇತೆ ಬೇತೆ ಉದ್ಯೋಗಗಳು ಎಂಗುಲು ಹೆಣ್ಮ ಜೋಕುಲು ಬೇತೆ ಬೇತೆ ಜವಾಬ್ದಾರಿ ಸಮಾಜಡು ಉಲ್ಲ ನೆಕ್ ಪೂರ ಕಾರಣ ಅಪ್ಪ ಅಮ್ಮನ ಸಮಾಜ ಸೇವೆ ಅದು ಪರ್ಯಾವು ಪಬ್ಲಿಕ್ ಉಪ್ಪುನ ಮೆಕ್ಕಲ್ನ ರಿಲೇಷನ್ ಅದು ಪರ್ಯಾವು ಅವು ಪೂರ ಒಟ್ಟಾದ ಎಂಕ್ಲೆಗೆ ಈ ಸ್ಥಾನಮಾನಕ್ಕೂ ಇನಿ ಉಪ್ಪರೆ ಕಾರಣ ಹಾಕ್ಕೊಂಡು ನಾನು ಬಯಸುವೆ ಅಮ್ಮನ ಈ ಒಂಜಿ ತಾಳ್ಮೆ ಎಂಕ್ಲೆ ನೀತು ಎತ್ತರಗೂ ಕೊಂತುಂಡು ಜೀವನಡು ಅನೇಕ ಕಾಲಡು ವಿವಿಧ ರೀತಿಯ ಸಂಕಷ್ಟ ಅಥವಾ ಬೇತೆ ರೀತಿಯ ಭಂಗವನ್ನಗಲ ತಾಳ್ಮೆ ತಪ್ಪಂದೆ ಅಪ್ಪರೊಟ್ಟಿಗೂ ಕಾಲಡು ಅವರಿಗೆ ಸಲಹೆ ಕೊಡ್ದು ಜೋಕ್ಲೇನು ತಾಂಕಿದ್ದು ಈತ್ ವ್ಯವಸ್ಥೆ ಮಲ್ಪರೆ ಕಾರಣ ಉಂಡು ಅಂಚಾದು ಇನಿ ನನ್ನ ಮಲ್ಲಣ್ಣಿ ಅಷ್ಟು ಸಂತೋಷ್ ಬ್ಯಾರಿಂಡ್ ಸಮಾಜ ಸೇವೆ ದೊಟ್ಟುಗೂ ಆಯನ ದುಡಿಮೆ ಅಂತಂದುಲ್ಲೇರು ಸಮಾಜೋಡು ಒಂಜಿ ಗುರುತಿಸೋ ಅಂದುಲ್ಲೇರು ಒಂದು ಪೂರ ಅಪ್ಪ ಅಮ್ಮನ ತ್ಯಾಗ ತಾಳ್ಮೆ ಸಹನೆ ಬಕ ಇಂಗ್ಲಂಡ್ ಜೋಕ್ಲೇನು ತಾಂಕಿದಿನ ರೀತಿ ಬಂದೆ ಪಂಡ್ರೆ ಇಚ್ಛಾವೆ. ನಾನು ನಮ್ಮ ಜಯಮಣಿ ಬೆರ್ನಾಡ್ ಅವರು ಬಗ್ಗೆ ಒಂದು 2 ಮಾತುಗಳನ್ನು ಹೇಳಲೇಬೇಕಾಗ್ತದೆ. ನಮ್ಮ ಊರಿನವರೇ ನಮ್ಮ UBM ಶಾಲೆಯಲ್ಲಿ ಹಲವಾರು ವರ್ಷಗಳಿಂದ ಮಕ್ಕಳಿಗೆ ಪಾಠವನ್ನು ಹೇಳಿಕೊಟ್ಟ ಟೀಚರ್. ಮಕ್ಕಳಿಗೆ ಮೊದಲ ಪಾಠ ಶಾಲೆ ಗುರು ಎಂದು ಹೇಳ್ತಾರೆ, ತಾಯಿ. ಆದರೆ ಇವರು ಹಲವಾರು ಮಕ್ಕಳಿಗೆ ಅಂದರೆ ಸಾವಿರಾರು ಮಕ್ಕಳಿಗೆ ಕಲಿಸಿದ ಗುರುಗಳು ಹಾಗೂ ಹಲವಾರು ಮಕ್ಕಳು 8 ಮಕ್ಕಳ ತಾಯಿಯಾಗಿ ಅವರು ಈ ಶಾಲೆಯಲ್ಲಿ ತುಂಬ ದುಡಿದವರು. ನಾನು ಕೆಲವು ಮಕ್ಕಳನ್ನು ಈ ಶಾಲೆಗೆ ಕರ್ಕೊಂಡು ಬರುವಾಗ ಆ ಮಕ್ಕಳಿಗೆ ಬೆತ್ತ ಮಾತ್ರ ಅವರು ತೋರಿಸೋದು. ಆ ಮಕ್ಕಳು ಬೆತ್ತಕ್ಕೆ ಮಾತ್ರ ಒಂದು ಪೆಟ್ಟು ಕೊಡ್ತಿರಲಿಲ್ಲ. ನಾನು ನೋಡಿದ್ದೇನೆ. ಹಲವಾರು ಒಳ್ಳೆ ಶಿಕ್ಷಕಿಯಾಗಿ ತುಂಬ ಒಳ್ಳೆಯ ಕೆಲಸವನ್ನು ಈ UBM ಶಾಲೆಯಲ್ಲಿ ಮಾಡಿದ್ದಾರೆ. ಹಲವಾರು ಶಾಲೆಗಳೆಲ್ಲ ಅವರು ದುಡಿದಿದ್ದಾರೆ. ಆದರೆ ನಾನು 72ನೇ ಇಸ್ವಿಯಿಂದ ನಾನು ಇಲ್ಲಿ ನೋಡ್ತಾ ಇದ್ದೇನೆ UBM ಶಾಲೆಯಲ್ಲಿ. ಹಾಗೆ ಒಳ್ಳೆ ಟೀಚರಾಗಿ
ಗುರು ದೇವೋ ಭವ ಅಂತ ನಮ್ಮ ಇದರಲ್ಲಿ ಒಂದು ಗಾದೆ ಮಾತುಂಟು. ಅವರನ್ನು ಗುರುಪೀಠದಲ್ಲಿ ಇಟ್ಟು ಪೂಜಿಸಿದ್ರೆ ಸಾಕಾಗಲಿಲ್ಲ. ಇನ್ನು ಅವರ ಮಕ್ಕಳು ಸಹ ಹಾಗೆ ತಾಯಿಗೆ ತಕ್ಕಂತೆ ಮಕ್ಕಳು. ದೊಡ್ಡವನು ಆಸ್ಟಿನ್ ಸಂತೋಷ್ ಕುಮಾರಿ ನಮ್ಮ ಯುವಕ ಮಂಡಲದ ಸಾಕಷ್ಟು ಸಮಾಜ ಸೇವೆಯಲ್ಲಿ ದುಡಿದು ಈಗ ಬ್ಯಾರಿನಲ್ಲಿ ಸಹ ಕನ್ನಡ ಸಂಘವನ್ನು ಕಟ್ಟಿ ಅಲ್ಲಿ ಸಹ ಒಳ್ಳೆ ಕೆಲಸಗಳು ಮಾಡ್ತಾ ಇದ್ದಾನೆ. ಹಾಗೂ ಹೆಣ್ಣು ಮಕ್ಕಳು ಸಹ ನಾವು ಯಾವುದರಲ್ಲಿ ಕಮ್ಮಿ ಇಲ್ಲ. ಹಾಗೆ ಕ್ರೀಡೆಯಲ್ಲಿ ಒಳ್ಳೆಯ ಆಟಗಾರ್ತಿಯಾಗಿ ನಮ್ಮ ಐರಿನಿಯವರು ತಾಲೂಕು ಜಿಲ್ಲಾ ಸ್ಟೇಟ್ ಲೆವೆಲ್ಗೆ ನ್ಯಾಷನಲ್ ಲೆವೆಲ್ವರೆಗೂ ಹೋಗಿ ವಿನ್ನಾಗಿ ಬಂದವರು. ಹಾಗೆ ಇನ್ನು ಅವರ ಅಕ್ಕ ತಂಗಿಯರಿಬ್ಬರು ಸಹ ಪ್ರತಿಯೊಂದು ಇದು ಕಬಡ್ಡಿ, ಖೋ ಖೋ, ವಾಲಿಬಾಲು, ಥ್ರೋಬಾಲು ಇದರಲ್ಲೆಲ್ಲ ಕ್ರೀಡೆಯಲ್ಲಿ ಇದು ಮಾಡಿದೆ. ಮತ್ತು ಇನ್ನು ಇಬ್ಬರದ್ದು ಹದ ಗೊತ್ತುಂಟು, ಒಳ್ಳೆಯ ಮಕ್ಕಳೇ. ಕಡೆಯವರು ವಸಂತ್ ಬೆರ್ನಾಡು ಅವರು ಆಡ್ಮುಟ್ಟದ ಸೊಪ್ಪಿಲ್ಲ ಎಂದು ಹೇಳ್ತಾರೆ ನೋಡಿ. ಅವರು ಮಾಡದ ಕ್ಷೇತ್ರಗಳು ಇಲ್ಲ. ರಾಜಕೀಯದಲ್ಲಿದ್ದಾರೆ ಅವರು. ರಾಜಕೀಯದಲ್ಲಿದ್ದು ಸಾಕಷ್ಟು ಹೆಸರು ಮಾಡಿದ್ದಾರೆ. ಶಿಕ್ಷಣ ಇದರಲ್ಲಿ ಸಹ ನಮ್ಮ ಪ್ರಥಮ ದರ್ಜೆ ಕಾಲೇಜಿನಲ್ಲಿ ಕಾರ್ಯದರ್ಶಿಯಾಗಿ, ನಮ್ಮ ಪದವಿ ಪೂರ್ವ ನಾರಾಯಣ ಕಾಲೇಜಲ್ಲಿ ಸಹ ಹಳೆ ವಿದ್ಯಾರ್ಥಿ ಸಂಘದಲ್ಲಿ ಅವರು ಸಕ್ರಿಯವಾಗಿ ಕೆಲಸ ಮಾಡಿಕೊಂಡು ಅದರಲ್ಲಿ ಮಾತ್ರವಲ್ಲದೆ ಸಮಾಜ ಕ್ಷೇತ್ರದಲ್ಲೂ ನಮ್ಮ ಸ್ತ್ರೀ ವಿದ್ಯಾವಿನಾಯಕ ಯೋಗ ಮಂಡಲದ ಅದರಲ್ಲೂ ತುಂಬ ಕೆಲಸಗಳನ್ನು ಮಾಡಿಕೊಂಡು, ಅಲ್ಲದೆ ನಮ್ಮ ಲಯನ್ಸ್ ಕ್ಲಬ್ನಲ್ಲಿ, ಅಲ್ಲದೆ ನಮ್ಮ ಈಗ ಸದ್ಯದಲ್ಲಿ ನಮ್ಮ ಮಂಗಳೂರಿನ ಮಹಾನಗರ ಪಾಲಿಕೆಯಲ್ಲಿ ಸಹ ಅವರು ಒಂದು ಒಳ್ಳೆಯ ಹೆಸರನ್ನು ಗಳಿಸಿದ್ದಾರೆ. ಇಂಥ ಒಂದು ಮಗನನ್ನು ಪಡಿಬೇಕಾದ ನಮ್ಮ ಜಯಮಣಿ ಟೀಚರ್ ಅವರು ಬಹಳ ಪುಣ್ಯ ಮಾಡಬೇಕು. ಅವರು ಮಾಡಿದ ಒಳ್ಳೆಯ ಕೆಲಸದಿಂದ ಇಂಥ ಮಕ್ಕಳನ್ನು ಪಡೆಯಲು ತುಂಬ ಹೆಮ್ಮೆ ಅನ್ನಿಸ್ತದೆ. ಇದನ್ನೆಲ್ಲ ನೋಡುವಾಗ ಇಂಥವ್ರು ನಮ್ಮ ಮಧ್ಯೆ ಇರಬೇಕು. ಇಂಥವ್ರು ಇದ್ದರೆ ನಮಗೆ ನೋಡಲಿಕ್ಕೂ ಚಂದ, ಕೇಳಲಿಕ್ಕೂ ಚಂದ. ಇಲ್ಲಡಿ ಎಪ್ಪಲ ಬಿನ್ನೇರು ತಪ್ಪರೆಚ್ಚಿ ಇಲ್ಲದ ಕೆಲಸ ಹತ್ತಂದೆ ಬೈದಿನ ಬಿನ್ನೇರಿನ ಸುಧಾರ್ಪಣೆ ಕೆಲಸ ಅದಕ್ಕೆ 6 ಶಾಲೆ ಕರ್ಕೊಂಡಿರ್ತಾರೆ. ಶಾಲೆದ ಕೆಲಸ ಅವು ಹತ್ತಂದೆ ಕೂಡ ಇಲ್ಲಡೆ ಪೆತ್ತ ಕೈಕಂಜಿ ಕೋರಿ ಒಂದು ಪೂರ ಇರ್ತದೆ. ಅವನು ಪೂರ ತಾಂತನ ಕೆಲಸ ಒಂದಿನ ಪೂರ ಮತ್ತೊಂದು ಬೊಕ್ಕಲಾರಿಗೆ ಟೈಮ್ ತಗೊಂಡಿರ್ತದೆ. ಅವನು ಎಂಕ ಆಶ್ಚರ್ಯ ಆಗ್ತಾನೆ ಆ ಸಮಯದ ಪುರ ತುಂಬುದ ಪುರ ಎನ್ನದ ಮುಖ್ಯವಾದ ಅವರಿಗೆ ತಾಳ್ಮೆ ಇರ್ತದೆ. ಆ ಸಮಯಗಳು ತಾಳ್ಮೆಯನ್ನು ಕಳೆಯೊಂದಿನ ಅಂತೂತಿಗೆ ವಿದ್ಯೆಲಂಚನೆ ದುಂಬುಲಂಚನೆ ಈ ತಾಳ್ಮೆ ಬೊಕ್ಕ ಅರ್ಣ ಒಂಜಿ ಸತ್ಯ ಒಂದೇ ಬಹುಶಃ ಎಂಕಲ್ನ ಕುಟುಂಬನು ಈತ ಪೊರ್ಲುಡು ಆರು ನಡಪವನ್ನು ಬರಲು ಸಾಧ್ಯತೆ. ಒಂದು ವಿಷಯ ಅಂದರೆ 18 ವರ್ಷರು ಕೆಲಸಕ್ಕೆ ಸೇರ್ತಾರೆ. ಅದು ಟೀಚರ್ ಆದ ಕೆಲಸ ಮಾಡಿ ಅರ್ನ ಚಿಕ್ಕಮ್ಮನ ಒಟ್ಟಿಗಿರ್ತೀನಿ. ದಯದಿಂದ ಎಂಕಲ್ನ ಅಜ್ಜಿನ ಎಲ್ಲ ಅರ್ನ ಅಮ್ಮನ ಆರ್ಥಿಕ ಪರಿಸ್ಥಿತಿ ಆದ ಚಿಕ್ಕಮ್ಮ ಅಕ್ಕನ ಪುರ ತೊಂದಿರ್ತೇನೆ. ಮೇರೆ 18 ವರ್ಷದ 25 ವರ್ಷ ಮುಟ್ಟ ಮೇರೆ ಬೆಂತಿನ ಪೂರ ಸಂಬಳವನ್ನು ಅದು ಚಿಕ್ಕಮ್ಮ ಕೊರೈತೆ ಪಂಡ ಮಲ್ಲ ಕುಟುಂಬ ಅಕ್ಕಲ್ಲ ಐದು ಬೊಕ್ಕ ಮದ್ಮೆ ಬೊಕ್ಕ ರಿಟೈರ್ಡ್ ಆನ ಮುಟ್ಟ 6 ಬೆಂತಿನ ಪೂರ ಸಂಬಳವನ್ನು ಎಂಕಲ್ಲ ಅಮ್ಮೇಲೆ ಕೊರೈತೆ ಅಂಚ ಆರಾದ ದಿವೊಂದಿನೊಂದು ಆಲೈಚಿ ಅದು ದುಂಬು ತಿಂಚಲ ಅರ್ನೊಂಜಿ ಇತ್ತೆ ನೆಟ್ಟು ತೃಪ್ತಿ ಪಡಿಪಿನ ಅರ್ನೊಂಜಿ ಸ್ವಭಾವ. ಎಂಕುಲು ಗಲ್ಫ್ ಬತ್ತಿ ಬೊಕ್ಕಲ್ಲ ಯಾರು ವಿಶೇಷವಾದ ಯಾರು ಗಲ್ಫ್ ಬತ್ತಿ ಬಗ್ಗೆ ಯಾರು ಕೇಳೋದಿತ್ತೆ ಅಮ್ಮ ಎಂಜಿನ ಬೋರ್ಡು ಪಂಡು ಇದ ಮುಟ್ಟಾರು ಎಂಕ ಕಾಸು ಬೋರ್ಡು ಅಥವಾ ಎಂಜಿನ ಕಡೆ ಬೋರ್ಡು ಬಂತಿನ ಕೊಂಜವತ್ತು ಸುರುಟು ಎಂಕಿತ್ತರ ನೆನಪುಂಡಾರು ಬತ್ತಿನ ಸುರುಟು ಗಲ್ಫ್ ಬತ್ತಿನ ಸುರುಟು ಎಂಗೆ ಕಾಕಜಿ ಬರೆಯಲಿತ್ತೇವೆ. ಈ ಪೂರ ಕಾಸು ಕಡಪು ಮಗ ಈ ಜೀವನ ದಯದಿಂದ ಇಡಗೆ ಏತು ಕಾಸು ಬರ್ತನಲ್ಲ ಇಂಕುಲು ಖರ್ಚು ಮಲ್ಪುವ ನಿನ್ನ ತೂನ್ಲೈ ಈ ನಿನ್ನ ಖರ್ಚಿ ಪೋದು ಒರಿಜಿನ ಕಾಸನ್ನು ಮಾತ್ರ ಕಡಪುಡು ಬಂದು ಏಪದ ಪ್ರತಿ ಸತ್ತಿಲ ಕಾಕಜಿ ಬರೆನಾಗ ಆ ಒಂದು ಪಾತ್ರ ಪರನಿರ್ತೇವೆ. ಆ ರೀತಿಯಲ್ಲಿ ಸಂತೃಪ್ತ ಜೀವನ ನಡಪವನ್ನು ಅನ್ನೊಂದು ಜಯಮಾನ ಆ್ಯಂಡ್ ಬುಕ್ಕ ಅವು ಒತ್ತಂದೆ ಕುಡಂಜಿ ಕುಸಿತ ವಿಷಯ ಪಂಡೆ ಎಲ್ಲಿ ಪುನಗ ಆ ರೇಪಲ ಎಂಕ್ಲೆ ಪರನಿರ್ತೇವೆ. ಸತ್ಯ ಪನುಡು ಎಂಕುಲು ಸುಳ್ಳು ಪಂಡ್ರೆ ಅಪ್ಪಲ ಬೊಕ್ಕ ಪ್ರಾಮಾಣಿಕತೆ ಉಪ್ಪಡು ಎಂಕ್ಲೆ ಎಲ್ಲಿಯ ಜೋಕುಲು ಪುನಗ ಹೆಂಚನೆ ಅಪ್ಪಲ ಸತ್ಯ ಮಾಡ್ತೀನಿ ಪಂಡು ಎಂಕ್ಲೆಗೆ ಒಂಜಿ ಕೆಲಸ ತಿಂಗಳು ಜೋಕುಲು ಪನ ಸುಳ್ಳು ಪನ ಆ ಒಂಜಿ ಕುಶಲ ಆಯಿತು. ಬಟ್ ಇತ್ತೆ ಮಲ್ಲ ಬಗ್ಗೆ ಎಂಕ್ಲೆಗೆ ತೋರಿ ಹೊಡಿತೆ ಜೋಕುಲು ಪುರ ಎಂಕ್ಲ ಜೋಕುಲು ಮಲ್ಲ ಅನ್ನಲ್ಲ ಇತ್ತೆ ಎಂಕ್ಲೆಗೆ 6 ಕಲ್ಪಾದ ಕೊಡ್ತೇನೆ ಏತೋ ಒಂಜಿ
ಬುದ್ಧಿವಾದ ಅಥವಾ ಎಂಕ್ಲ ಪರಮೈತಿನ ಬುದ್ಧಿವಾದ ಕಲ್ಪಾಕೊಡ್ತಿರೋ ಗುಣ ಅವು ನಿಜವಾದಲ ಬಹುಶಃ ಎಂಕ್ಲಿನ ಒಂದು ಎಡ್ಡೆ ಸಾಧ್ಯತೆ ಪೋರ ಅವೇನು ಎಂಕ್ಲಿಗೆ ಪ್ರೇರೇಪಣೆ ಮಾಡ್ತಾರೆ. ಎಲ್ಲೇ ಪಣಗಳು ಅಂತೀನಿ ಒಡೆ ಪಣ ಎಂಕ್ಲಿಗೆ ಜಯಮಂಡಿ ಕಿಚನ ಮಗೆ ಪಣದ ಒಂದು ವಿಶೇಷ ಒಂದು ಗೌರವ ತಿಳ್ಕೊಂಡಿರ್ತಾರೆ, ಆ ಪ್ರೀತಿ ತಿಳ್ಕೊಂಡಿರ್ತಾರೆ. ಒಂದೇನು ಪೂರ ಏನು ನನಗೆ ಎಂಕೆ ಆಶ್ಚರ್ಯ ಹಾಕೊಂಡು ಬೇತೆ ಎಂಕುಲು ಪೂರ 6 ಮಂದಿ ಸುಮಾರು ಸಾಧನೆ ಎಂಕುಲ ಮಲ್ಪೋಲಿ ಪಂದೇನು ಆಂಡ ಅವ್ರನ್ನ ಸತ್ಯ ಅವ್ರನ್ನ ಪ್ರಾಮಾಣಿಕತೆ ಆ ಮಟ್ಟವು ಎಂಕ್ಲಿಗೆ ರೀಚ್ ಆಗ ಸಾಧ್ಯ ಇಜ್ಜಿ ಆ ಭಂಗ ಬೈದು ನಡೆದು ಯಾನಾಡು ಅಥವಾ ಎಂಕ್ಲು ಇಲ್ಲದಾಕಲು ಆವಿಡ ಇಲ್ಲಿ ಸುಖತ ಜೀವನ ನಡಪೊಂದಿಲ್ಲ ಪಂಡ ಎಂಕ್ಲಿಗೆ ಖುಷಿ ಹಾಕೊಂಡು ಕಾರಣ ಋಣ ಮಾತ್ರ ಸಂದವರೆ ಖಂಡಿತ ಸಾಧ್ಯ ಇಜ್ಜಿ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.